ಮೋಡ ಉಂಡು ಗೈಸ್ ಇನ್ನಿ ಕಾಂಡೆ ಕಾಂಡೆನಿ ಮೋಡ ಇನ್ನಿ ಪೀರೆದ ಉಪ್ಪು ಕರಿನ್ಲ ಪನ್ಪೆರು ಉಪ್ಪು ಮುಂಚಿನ್ಲ ಪನ್ಪೆರು ಪಂಡ ಕುಕ್ಕುದು ಉಪ್ಪು ಮುಂಚು ಮಲ್ಪ ಅಂಚನೆ ಸೇಮ್ ಚೂರು ಚೇಂಜಸ್ ಉಂಡು ಇನ್ನಿ ಪೀರೆದ ಉಪ್ಪು ಕರಿನ್ಲ ಪನ್ಪೆರು ಉಪ್ಪು ಮುಂಚಿನ್ಲ ಪನ್ಪೆರು ಏನ ಪೂರ ಬೋರ್ಡ್ ಉಂದು ತೂಕ ಗೈಸ್ ಪಂಡ ಐನಿ ಮೆಸೋಡ ಆಪ್ನ ರೆಸಿಪಿ ಉಂದೊಂಜಿ ಪಂಡ ನಮ್ಮ ಅವಲ ಪಿದೈ ಪೋದು ಬತ್ತಂಡ ಸುಸ್ತಂಡ ಕಜುಪ್ ಮಲ್ಪರ ಆಯ್ಜಿಂದ ಇಂಚ ಒಂಜಿ ಮಲ್ಪ್ಲೆ ಸೂಪರ್ ಅದು ವನಸ್ ಮಲ್ಪರ್ಲ ರುಚಿ ಉಂಡು ಇಂಚ ಮಲ್ತಾರ್ನ ದಾದ ಪೂರ ದೆತಂದ ಪಂಡ ಸಿಂಪಲ್ ದಲ ಜಾಸ್ತಿ ಮಸಾಲ ಪೂರ ಬೋಡು ನಿಜ್ಜಿ ಕೆಲವರಿಗೆ ಮಸಾಲ ಜಾಸ್ತಿ ಸ್ಟೆಪ್ ಉಜ್ಜಿ ಇಂಚ ಪೂರ ರೆಡಿ ಮಲ್ಪ್ಲೆ ಒಂಜೇ ನಮ್ನಿ ತಿಂದಂಡಲ್ಲ ಮಕ್ಳ ನಾಳೆಗೆಗ್ಲ ರುಚಿ ತಿಕ್ಕುಜಿ ಚೂರು ಚೇಂಜಸ್ ಮಲ್ತಿನ ನಾಳೆಗೆಗ್ಲ ರುಚಿ ಅಪ್ನು ರೆಡ್ ವನಸ್ ಜಾಸ್ತಿ ಮಲ್ಪುಲಿ ಆಜಿ ಮುಂಚಿದ ತೊಂದೆ ಆಜಿ ಮುಂಚಿ ಆಜಿ ಬೆಳ್ಳುಳ್ಳಿ ರೆಡ್ ಟೊಮೆಟೊ ಕಟ್ ಮಲ್ತಿ ಒಂದೆ ಅರ್ಧ ತುಂಡು ನೀರುಳ್ಳಿ ಪೀರೆ ಅರ್ಧ ತುಂಡು ಇಲ್ಲಿ ತಿಂಕ್ಲೆ ವನಸ್ಗ ಅವಡು ಅಂಚೆ ನಿಕ್ಲಿಕ್ರೆ ರೆಸಿಪಿ ತೊಜವಗ ಪಂಡದು ದಯಪಂಡ ಕೆಲದಕ್ಲೆ ಗೊತ್ತಿಪ್ಪಂದೆಲ್ಲ ಕುಲ್ಲು ದಯಪಂಡ ರುಚಿ ಅಪ್ಪನು ವನಸ್ಗಲ ಅಂಚ ಜೋಕ್ಲಿ ಪೂರ ಕೊರ್ಂಡ ಮಸ್ತ್ ಎಡ್ಡೆ ಪೀರೆದ ನಾರದ ಚಟ್ನಿ ಪೂರ ಮಲ್ಪೇರು ನನ್ನ ಮಗನ ಮೂಲಂಜಿ ವೀಡಿ ಮಲ್ಪನಾಗ ಬೇತಿನ ಬೇಲೆ ಅವನುಂಡು ನೆತ್ತ ನಾರು ನಮ್ಮ ಏಪಗ್ಲ ದಕ್ಕರ ಬಲ್ಲಿ ವೇಸ್ಟ್ ಮಲ್ಪೋಚಿ ಬಂಡ ನೆಟ್ಟು ಚಟ್ನಿ ಮಲ್ಪರೆ ಆಪುಂಡು ಇಲ್ಲಿ ಏನು ಅರ್ಧ ತುಂಡು ಪೀರೆ ತಂದು ರೆಡ್ ಟೊಮೆಟೊ ಜಾಸ್ತಿ ತಂದು ಬರ್ನ 4 ಟೊಮೆಟೊ ಪಾಂಡಾಂಡು ಮುಂಚಿ ಪೂರ ಜಾಸ್ತಿ ಪಾಡ ಬೆಳ್ಳುಳ್ಳಿ ಮುಂಚಿ ನೀರುಳ್ಳಿ ಈತೆ ದಾಲೆಜ್ಜಿ ಬೊಕ ಮಂಜಲ್ ಮುಂಚಿದ ಪೊಡಿ ಇತ್ತನ ಮುಂಚಿದ ಪೊಡಿ ಆತೆ ಸಿಂಪಲ್ ಅದು ಇತ್ತೆ ನಮ್ಮ ಅದಾದಂತ ಬಂದ ಪೀರೆಣಿತ್ತೆ ನಾರ್ದೆತ್ತು ಕಟ್ ಮಲ್ತವನ್ಗ ಜಿ ತೋಪುಡು ನೀರು ತಂದೆ ಒಂಜಿ ಪ್ಲೇಟ್ ತಂದಿತ್ತು ಕಟ್ ಮಲ್ಪುಗ ಅರ್ಧ ತುಂಡು ಪೀರೆದೆ ತಂದೆ ತುಳಿಗೆ ಸಿಂಚುಂಡು ಕಟ್ ಮಲ್ತವನ್ಗ ಫಸ್ಟ್ ಇಂಚೆ ನಾರ್ದಿತ್ತವನ್ಗ ಎಂಕ್ಲು ಗೊತ್ತಿಜ್ಜಾನು ಫಸ್ಟಿಗೆ ನಾರ್ದ ಚಟ್ನಿ ಪೂರ ಪುಂಡು ಬೊಕ್ಕ ಒಂಜೆಂಕ ಅಕ್ಕ ಪಂಡೇರು ನಾರು ವೇಸ್ಟ್ ಮಲ್ಪೊಚ್ಚು ಅವು ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಚಟ್ನಿ ಪೂರ ಮಲ್ತು ಕೊರಡು ಜೋಕ್ಲೆ ಪೂರ ಅಂದು ಹೆಚ್ಚಿನಗ್ಲೆ ಪೂರ ಗೊತ್ತಿಪ್ಪು ಜೊತೆ ಗೈಸ್ ಒಂದು ಪೂರ ತಿನ್ನರಣೆಗೆ ಏನು ಜಿರೆ ಲಾಯ್ಕ್ ಆಪುಜಿ ನಮಕ್ ರುಚಿ ಆಪು ನಮ್ಮ ರುಚಿ ಆಪಿಲಕ ಮಲ್ತಂಡ ಕಜಿಪು ರುಚಿ ಆಪುನು ಗೈಸ್ ಕಟ್ ಮಲ್ತು ನನಗ ಕಟ್ ಮಂತ್ಲಕ್ಕನೆ ನೀರು ಪಾಡ್ಗ ಊಡು ವರ್ಷ ಬರ್ತದ ಗೈಸ್ ಕಮೆಂಟ್ ತಿರಿಪ್ಪಲ್ಲಿ ಏರ್ನ ಊಡು ಪೂರ ವರ್ಷ ಬರ್ತೀನಿ ಪಂಡದು ಎಂಕ್ಲೇನಿ ಕಾಂಡೆನಿ ಫುಲ್ ಬರ್ಸ ಮೀನು ಕೋರಿ ಇರ್ಲ ತಿನ್ಪುಜಿರ್ಲ ಇಂಚಂಜಿ ಮಲ್ತು ಕೊರ್ಲಿ ಸೂಪರ್ ಆಪ್ ಮನಸ್ಸುಗ್ಲ ఇట్లా మస్తు రెసిపీ అప్పుడు పీరియడ్లా ಕಟ್ ಮಾಡ್ತಂದು ನೀರು ಬಾಂಡಾಂಡು ಸಬ್ಸ್ಕ್ರೈಬ್ ಮಲ್ತಿಜರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪನ ಮರಪೊಚ್ಚಿ ಬೊಕ್ಕರೆಗ್ಲ ಶೇರ್ ಮಲ್ಪಲಿ ಕ್ಲೀನ್ ಮಲ್ತೊನ್ಗ
ಪ್ಲೇಟ್ ಮಾಡೋಣ. ಗ್ರೈಂಡ್ ಮಲ್ಪರ ದಾಲ್ ಹೆಜ್ಜಿ ಮಸಾಲ ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ ಒಂದು ಚಮಚದ ತೆಲ್ಲಿ ಚಮಚದು ಮಂಜಲ್ ಒಂತೆ ಸಾಂಬಾರ್ದ ಪೊಡಿ ಮುಂಚಿದ ಪೊಡಿ ಇತ್ತು ಮುಂಚಿದ ಪೊಡಿ ಪಾಡೊಲ್ಲಿ ಮುಂಚಿದ ಪೊಡಿ ಇಜ್ಜಾಂಡ್ 2 ಸ್ಪೂನ್ ಹತ್ತು ಪಾಡಿಯೆ ಐನಿತ್ತೆ ಮಿಕ್ಸ್ ಮಂತು ನಮ್ಗೆ ಮಿಕ್ಸ್ ಮಂತುಂಡು ಉಪ್ಪು ಮಂಜಲ್ ಖಾರದ ಪೊಡಿ ಇತ್ತು ನೆಡ್ಡೆ ಖಾರದ ಪೊಡಿ ಇಜ್ಜಾಂಡ್ ಒಂದು ಸೈಡ್ಗೆ ಇಪ್ಪಡು ಇದು ಒಂದು 6 ಸ್ಪೂನ್ ಹತ್ತು ಎಣ್ಣೆ ಪಾಡಿ ತಾರದೆಣ್ಣೆ ಬೆಚ್ಚಾಯಿನ ಬೊಕ್ಕ ಆಜಿ ಮುಂಚಿದಂತ ಆಜಿ ಮುಂಚಿ ಪಾಡಗ ಬೆಚ್ಚ ಒಂದು ಬತ್ತುಂಡು ಒಂದು ಕೆಂಪು ಕಲ್ಲರ್ ಅವಳು ಮೆಂಚಿಂಚಿ ಫ್ರೈ ಮಲ್ತು ನಾನು ಒಟ್ಟು ಪಾಡು ಫ್ರೈ ಮಲ್ಪರೆ ಇಜ್ಜಿ ಒಂಜೊಂಜೆ ಪಾಡು ಫ್ರೈ ಮಲ್ಪಡು ಹೊರ ಮುಂಚಿ ಬೆಳ್ಳುಳ್ಳಿ ನೀರುಳ್ಳಿ ಒಂದು ಪ್ಲೇಟ್ ಪಡೋಣ ಚಾವೋಡು ಅದಕ್ಕೆ ಪ್ಲೇಟ್ ಪಡೋಣ ಅಂಡ್ ಪ್ಲೇಟ್ ಪಡೋಂಡೆ ಮತ್ತೆ ನೀರುಳ್ಳಿ ಪಾಡ್ಗ ನೀರು ಕಟ್ ಮಲ್ತೀವನ್ನ ಪಾಡ್ಯ ಕಟ್ ಮಲ್ತೀವನ್ನ ಕೆಂಪು ಕಲರ್ ಅವಡೊಂದಿಲ್ಲ ಇದನ್ನು ಫ್ರೈ ಮಾಡ್ತಾನೀಗ ಐತೊಟ್ಟಿಗೆ ಬೆಳ್ಳುಳ್ಳಿ ಪಾಡ್ದ ಆಜಿ ಬೆಳ್ಳುಳ್ಳಿ ತೊಂದೆ ಒಟ್ಟು ಫ್ರೈ ಆಡಂದ್ರೆ ಹಿಂಗೆಲ್ಲ ಕೆಂಪು ಕಲರ್ ಅವ್ರು ಬೆಳ್ಳುಳ್ಳಿಲ್ಲ ಕೆಂಪು ಕಲರ್ ಆಗಿರ್ತದೆ ಉಪ್ಪೆ ನೀರು ತಂದನೆ ಪ್ಲೇಟ್ ಗಂಜಿ ಎತ್ತು ಮಾಡೋದಿಲ್ಲ ಟೊಮೆಟೊ ಕಟ್ ಮಾಡ್ತೀವನ್ನ ಟೊಮೆಟೊ ಮಾಡ್ದೆ ಟೊಮೆಟೊ ಪಾಡಿ ಟೊಮೆಟೊ ಐತೆ ಬೇಯೋದು ಇಂಚಿ ಮಿಕ್ಸ್ ಮಾಡ್ತೊಂದು ಇಪ್ಪೋಡು ಲಾಯ್ಕ್ ಬಾಡೋಡು ಎಣ್ಣೆಡೆ ನೀರು ಪೂರ ಬಾಲ ಪಾಡ್ರೆಜ್ಜಿ ನೀರು ಉಪ್ಪು ದಾಲ ಪಾಡ್ರೆಜ್ಜಿ ಕುಂಚಾವು ಚೆಮ್ಮಪ್ಪಲ್ಲಿ ಕೈತಲ್ಲಿ ಬರ್ತಾರಲ್ಲ ಪೋಡ್ಗೆ ಅಪ್ಪ ಬಾಯಿ ಬೆಪ್ಪು ಬಂದೇನು ಕುಂಚಾವು ಇದು ಪ್ಲೇಟ್ ಮಾಡೋದಿಲ್ಲ ಬೆತ್ತದು ಮುಂದೆ ಎಣ್ಣೆಗಿತ್ತೆ ಪೀರೆ ಕಟ್ ಮಲ್ತೀವನ್ನೆಲ್ಲ ಪಾಡ್ಗ ಪೀರೆಲ್ಲ ಪಾಡ್ಯ ಕಟ್ ಮಲ್ತೀವನ್ನ
ನೀರು ಪಾಡ್ರೆ ನೆಕ್ಲ ಎಣ್ಣೆಡೆ ಬೇಯೋಡು. అయితే ಬೆಚ್ಚುಂಡು ಚೂರ ಅರಪ್ಪಾಡು ರೆಸ್ಟಾಡು ಮುಚ್ಚಲ್ ದೀಕ ಫುಲ್ ಅರತ್ತುಂಡು ಐಕಿ ತೆಗಡ್ದೆತ್ತೊಂದು ನಾಜಿ ಮುಂಚಿಲ್ಲ ಪಾಡೋಡು. ಕಟ್ ಮಲ್ತದು ಟೊಮೆಟೊ ನೀರುಳ್ಳಿ ಶೋಕ್ ಮಲ್ತದ್ದು ಮಿಕ್ಸ್ ಮಲ್ತು ನೋಡು. ಮತ್ತು ಉಪ್ಪು ತೂದು ಪಾಡಪ್ಪುಂಡು ಇಂಚೂರ ಟ್ರೈ ಮಲ್ಪಲೆ ಬಾರಿ ಒಂಜಿ ಸೂಪರ್ ಅಪ್ ಗೈಸ್. ತಲ ಗ್ರೈಂಡ್ ಮಲ್ಪೊಡು ಪೂರ ದಾಲೆಜ್ ಕರೆಂಟ್ ಪೂರ ಇಜ್ಜಂದಪ್ಪಗ 5 ನಿಮಿಷಡು ಆಪುಂಡು. ಉಪ್ಪುಂಚಿ ಪೀರೆದ ಉಪ್ಪುಂಚಿ ಎಂಚ ಬೈದನ್ ಪಂಡದು ನನಗೆ ಉಪ್ಪು ಚಕ್ ಮಲ್ತೊಂಡಿತ್ತೆ ಬಾರೆಂಜಿ ಸೂಪರ್ ಅಪ್ ಗೈಸ್ತಲಿ. ಉಪ್ಪು ಚಪ್ಪೆ ಅಂತ ತೋಜನ ಉಪ್ಪು ಪಾಡ್ಗ ಒಂದು ಚಮಚದ ಪಾಡೊಂದಿಲ್ಲ. ಕೈಟ್ ಮಿಕ್ಸ್ ಮಂತನ ಲಾಯ್ಕ್ ಆಪುಂಡು ಚಿನ್ನ ಚೌಂಟು ಮಿಕ್ಸ್ ಮಂತಂಡ ಎಡೆಪ್ ചേർത്ത് ಮರಿಯಾಳು ಪೂರ ಕರೆಂಟ್ ಪೂರ ಇಪ್ಪು ಜೊತೆಗೆ ಹೆಸರು ಅಪರಪ್ಪ ಕಜ್ಜಿಪೌಡು ಬೆಂಚ ಪೂರ ರೆಡಿ ಮಂತಂಡ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೇ.